ತಿನ್ನಿ ತಿನ್ನಿ ತಿನ್ನಿ. ಯಾವ ಬರ್ರಿ ಬರ್ರಿ ಬರ್ರಿ. Hello. Trisha. ಯಾನ್ ಸೂಪರ್ ಈರೇನ್ ಚೊಲ್ಲರ್ Trisha. Happy new year, happy new year ಮಾತಾಡಿಕ್ಲ. ಓಲ್ಲೇರ್ ಮಾತಾಜ ನಮ್ಮ ನ್ಯೂ ಇಯರ್ ಜೋರುಂಡ ಅಂತ ಸೆಲೆಬ್ರೇಷನ್ ಮಾತಾಡ ಉಸೋತ್ರ ಇಜ್ಜಿರೋದಿಲ್ಲ. Balachandra. Happy new year ಅಣ್ಣ, ಹ್ಯಾಪಿ ನ್ಯೂ ಇಯರ್. ಬ್ಯಾಗ್ ಪಾಡ್ಪಿದಾರ್ದ ಎಂಕುಲು. ದೂರ ಓಲೇರ್ ಮಾರೆ ದಾದ ಶಕ್ ಆತನ ಏನ್ ಗೊತ್ತಾವುಂಡು. ಇದು ಬಾಲೆ ತೋಜೊಂದುಂಡಾ? ಎಂಕ್ ಬಾಲೆ ತೋಜುಂಡು ಜಿ ಇನ್ನ ಗೋಡೆ ತೋಜುಂಡು ಇರೋಡ ಕಂಬೌಂಡ್ ಅತ್ತವು. Are you are you? Hi. ಅಗುಲ್ಲ ಕುವೈಟಿಗ್ ಬರ್ರೆ ಪಿದಾಡೊಂದುಲ್ಲೆರ್. ಅಪ್ಪ happy new year. Happy new year. ಪಪ್ಪಗ್ಲ. ಓ ಯಾನೊಂಜಿ ಒಂತೆ. ಇದೆ ಇಂಚಿ ನೆಟ್ವರ್ಕ್. ಏ ಏ ಪೆಟ್ಟೆ ಅಲೆ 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 ಅವಳು ಬ್ಯಾಗ್ ಏರು. ತಕ್ವೇನ ಅಯ್ಯಯ್ಯ ಆರು ಅವಲ್ಲ ಬ್ಯಾಗ್ ತೌಕೂರು ಯಾನ್ ಲೈವ್ ಬರ್ಪುನ ಅಂದ ಅವು ಬ್ಯಾಕನ ಶೂಕುಂಡು ಶೂಕುಂಡು ಶೂಕು ಬಚ್ಚಿ ಪೊಪ್ಪ ಪಪ್ಪ ಒಟ್ಟಿಗೆ ಪಪ್ಪನ ಮಾರ್ಗ ಕನಲ್ಲಿ. ಇರ್ ಪನಂದೆ ಬರ್ತಾರೆ ಗೊತ್ತುಜ್ಜಿ ಗೊತ್ತಾಂಡಿ. ಮಲ್ಲೇಶ್ she. Mallesh ಏತ್ ಜನ ಬತ್ತಿ ಆತ್ ಜನ ಯಾವು. ಇರ್ ಭಯಂಕರ ಮಾರ್ರೆ. Revanth Gowda, Amin C K, hi hi. Hi, hi. Hi ಚೋಲರ್ Shreya Pujari, happy new year ಅಣ್ಣ ಅಣ್ಣ stay Khush forever, love from Tamil Nadu. Wow. Thank you Shreya, happy new year, happy new year ಮಾತ್ರಿಗ್ಲ. Chhaya Pujari, hi ಅಕ್ಕ ಅಣ್ಣ. Hello. Hi Chhaya. Jai Shri Rai. Happy new happy year. New year. ಇರ್ ಒಂಜಿ ಕಡೆ ಕುದೊನ್ ಪಾತೆರ್ಲಿ ತುಕ ಎನ್ನಲೆಕ ಶಿಸ್ತುಡು. ಇನ್ನಲಕ್ಕ. ಹಾ. ಹಾ. ಆ. ಉಂಡು ಮೂಲು ಮಸ್ತ್. ఉందా ಓಕೆ ಬಟ್ ಒಂದು ದಿಶ್ಮಿತಾ ಪೂಜಾರಿ, ಹಾ ಹೇ ಅಣ್ಣಕ್ಕ, ಹಾಯ್ ದಿಶ್ಮಿತಾ. ಲಾಕ್ ಉಂಡು. ಬಟ್ ಮಾತೆಲ್ಲ ನ್ಯೂ ಇಯರ್ ಇಂಚ ಇಂಚ ಸೆಲೆಬ್ರೇಟ್ ಮಾಡ್ತಾರೆ ಒಲ್ಲರ್ ಪೂರ. ಜನಕುಲು ಇಜ್ಜೆರ್ ಮೋರಡ ಪೋಯೆರ್ ಮಾರ್ರೆ. ಗೈಸ್ ಯಾನ್ ಸಮ ತೋಜೊಂದುಲ್ಲೆನ ಎನ್ನೆಟ್ ದಾದನ ಯಾನ್ ಒಂಚೂರು ಝೂಮ್ ತೋಜೊಂದುಲ್ಲೆ ದಾದನ ಗೊತ್ತಿಜ್ಜಿ. ಸಾರಿ. ಝೂಮ್ ತೋಜೊಂದುಲ್ಲೆನಾ? ಆ. ಯಾನೇನ ಝೂಮ್ ತೋಜೊಂದುಲ್ಲೆನಾ ಸಮ ತೋಜೊಂದುಲ್ಲೆನಾ? ಸಮಲ್ಲರ್ ದಾಲ ಬೆಟುಲ ವಾಡ್ದಿಜಿ. ಅಂಚತ್ತಿಯ ಇಂಕೆ ಝೂಮ್ ಉಡ್ತು ಇಲ್ಲಕ್ಕ ಅವನು. ಇಲ್ಲ, ಜೂಮ್ ದೋಜ ಜೋಗು ದೋಜ ರವಿ. ಯೋ ಯೋ. ಇದು ಸೋಕ್ ತೋಜು ದಾದಾರಂಡಿ. ಹೌದಾ? ವಿಸ್ಮಿತ ಪೂಜಾರಿ, ಹೇ ಅಣ್ಣ ಕಬಂಡೆ. Hi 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 Vismita. Shreya Pujari, stay Khush ಅಣ್ಣ. ಅಣ್ಣ, once again happy new year, your all dreams fulfil. Thank you, thank you Shreya. ಈರ್ನಲ್ಲ ಪೂರ ಡ್ರೀಮ್ಸ್ ಫುಲ್ಫಿಲ್ ಆವಡ್. Thank you, wonderful wish ಈರ್ನ. ನನ್ನ ಮದರ್ ಇಂಡಿಯಾ ಉಂಟು, mother India. Mother India ಉಂಟು. ಮದರ್ ಇಂಡಿಯಾ ಫೋನ್ ಉಡುಲ್ಲೇರು ಅರ್ನ ಮೆಗ್ದಿ ಇಂಡಿಯಾ ನೊಟ್ಟು. ನನ್ನ daughter India. Your precious daughters. ಪಿಲಿ ನಲ್ಕೆ ಮಾತ್ರ, ಪಿಲಿ ನಲ್ಕೆನೆ ಈ ಸತಿ. ಈ ಸತಿ ಕುಡ್ಲ ಪೋಯಿನಾಲ್ ಪಾಡ್ರೆ ಇಂಕ್ ವೇಸ ಆಗಲಿ ಕಾಸ್ಟ್ಯೂಮ್ ಪಾಡ್ದ್ರ ಅಲ್ಪಾರೆ ವೇಸಲ ಕಾಸ್ಟ್ಯೂಮ್ ಪಾಡ್ ಆಯನು. ಅಪ್ಪ ದಾದವ್ ಕೈಕೆ. ನಮ್ಮ ಗಾಯ್ಸ್ ಗಿರ್ ಪಂತದಲ್ತ ಅಂಚದಾಗುಲು ಇಜ್ಜೆರ್ ಇತ್ತೆ. Hi guys. Okay, bye. ಪಾಪ ಬಚ್ಚೆ. ಹಾಯ್. ಹಾಯ್ ಬನ್ನಿ, ಹಾಯ್. ಆಂದ್ ಯಾಮ. ಅಲ್ಲಿ ಹಾಕುನೇದ ಗಾಲು. ಆಕು ನಾಲ್ ಅಪ್ಪೆಗ್. Pratima Pujari, happy new year both of you. Happy new year, happy new year Pratima Pujari, happy new year. They ಯಾನು ಏ ಹಬ್ಬ ಅಂದು ಬೆಚ್ಚವು ತಾಗುಂಡು. ಯಾನ್ ಮುರಣಿ ಮಾರಿಗುಡಿಗ್ ಪೋಯೆ ಅತೆ ಬೊಕ್ಕ ಗದ್ದೆನ ಅವ್ಲು ಪೂರ ಇನ್ನ ಸಬ್ಸ್ಕ್ರೈಬರ್ ಪೂರ ತಿಕ್ಯೆರ್. ಯಾನ್ ಹಾಸ್ಪಿಟಲ್ ಪೋಯೆ ಅದಗಲ ಅತ್ತೆ ಎನ್ನ ನಮ್ಮ. ಎನ್ನ ಕಣನೆ ಬೊಲ್ದು ಬೊಲ್ದು ಅತ್ತೆ ಅರೆಗೊಂದು ಸುತ್ತಿ ಆವೊಡು. ಎಂಕ್ ಖುಷಿ ಆಪುಂಡಿಯಾ. ಹ್ಮ್ ಆ ಯಾನ್ ಶೋಕ್ ತೋಜೊಂದುಲ್ಲೆನಾ? ನ್ಯೂ ಇಯರ್ ನ್ಯೂ ಇಯರ್ ತೋರಾತಿಂದಿಲೆಗೆ. ತೋರಾತ್ ಗೈಸ್, ಯಾನ್ ಸಪುರಾತೆ ಯಾರ್ನ ಮಂಡೆ. ಆ ರೀತಿ ನಾನು ತೋರಾಪಿನಿ, ಈ ರೀತಿ ಜಡೆ ಸಪುರಾತೆ. ಅವೆಂಚ ಮಾರ್ರೆ. ಹಾಯ್ ಗಾಯ್ಸ್, ಎಲ್ಲಾರು ಮತ್ತ. ಬತ್ತೆರ್ ನಮ್ಮ ಮೇನ್ ಮೇಡಮ್. ಎನ್ನ ಮಗನ್ ತೂವೊಂದುಲ್ಲರ ಎಂಕ್ ಏದಾಲ ಪುನಗ ಏನು ಉಂಡು ಏನು ಕಿರುಕುಳ ಕೊರೊಂದಿತ್ತೆ ಈಗ ದೂರ ಪೋತೆ. ನ್ಯೂ ಇಯರ್ ಮಾರ್ರೆ, ಯೂಟ್ಯೂಬ್ ಮಿನಿ ತೂದು ಪನ್ಪಿನ ಇರು ವರ್ಡ್ ಪೂರ ಕಿರುಕುಳಾಗೆ. ಇತ್ತಾಯಗ್ ಎನ್ನುಂಡು ಅಪ್ಪೆ. ಅದೇ ಮುಲ್ತುಲೆ ಏಸತುಲೆ ಎಂಕಲ್ನ ವಾ ವಾ ಏಸ ಪೂರ ಬರ್ಪುಂಡುಲೆ ನನ. ಅಪ್ಪೆನ ಬುಡೆದಿ. ಬುಡೆದಿಲ್ಲ ಎನ್ನಜಿ ಜೋಕ್ಲೇನ್ ಎನ್ನುಡು. ಜೋಕ್ಲೇನ್ ಪಕ್ಕದ ಪನ್ಪಿನ ಈಗ ಉಂಬೆ ಓಡದೆ ಬಂತೇಕೆ ಯಾನ್ ತೂತೆ ದಾಂಟು ಅಂತ ಎಂಕೊಂಜಿ ಓಡ ಏನ ಬುಡೆದಿ ಜೋಕ್ಲೇನ್ ಎನ್ನುಂಡು ಬುಡೆದಿ ಎನ್ನುಂಡು ಬಂತೇಕೆ ಅಯ್ಯ ಮರ ದಾಯ ಸುಳ್ಳು ಆತಿರು ಅಂದೇಕೆ. ಐಕ್ ದಾದ ಲಿಂಕ್ ದಾದೆ ಈರ್ನ ಗಾದೆಗ್ಲ? ಗಾದೆ ಬುಡೆದಿ ಪಕ್ಕನೆ ಜೋಕ್ಲೆ ತೂವಡ್ನು. ಅದೇ ಅಲ್ವಾ? ಗಾಯ್ಸ್, ಪಂಚೊಲ್ಲರು ದಾದ ನ್ಯೂ ಇಯರ್ ಪೂರ ದಾದ ಸ್ಪೆಷಲ್ ಇಲ್ಲಡ್ ಪನ್ಲೆ. ಪುಂಡಿಗಸಿಗೆ ಪುಂಡಿಗಸಿ. ಪುಂಡಿಗಸಿ ಅವೀರೆ ಅನ್ಪಿನಿ ಇರೆಗ ಪುಂಡಿ ಕಲ್ಲು ಇಡ್ಲಿ, ಕಲ್ಲು ಇಡ್ಲಿ. ಕೆಲವರು ಬಾರಿ ಪುಂಡಿಗಸಿ ఆయన ಜೋಸಿನ ನನಗೆ ತಂಬಿಲು ಪುಂಡಿಗಸಿ ಮಲ್ಪು. ಕೆಲವರು ಕೆಲವರು ಮಲ್ಪೇರು ಪುಂಡಿಗಸಿ. ಅವಳು ಕಮೆಂಟ್ ಬೇಕನ್ನದ ರಿಪ್ಲೈ ಅಲ್ಪ. ಈರ್ ಮಲ್ಪುಲೆ. ಈ ಇಚ್ಚೆ ಮಲ್ಪುಡಿ. ಅವು ಅವು ಮಲ್ಪೇರು ಮೂಲ ಮತ್ತು ತೂದಾಂಡುವರ. Happy new year. ಒಡೆ ಒಡೆ ಓದಿಯಾರ ಇದೆ. Shreya Pujari. Happy birthday, happy new year. ಏ ಆಯ್ ಆಯ್ ತೂ ತೂ. ಆಯಿ ಮಗ, ಆಯಿ ಮಗ, ಬೆಚ್ಚ ಮಗ. Pratima Pujari, happy new year both of you. Happy new year, happy new year Pratima. Manitha Pujari, hi ಅಣ್ಣಕ್ಕ. Hi hi Manitha. ಏಯ್ ಇದುವರೆ. Happy new year, happy new year Manitha. ಊರುಂಟಿ ಎಂಕ್. Tadka and talks, happy new year, happy new year Tadka and talks. Darshan. Darshan. Happy new year, happy new year, happy new year bro. Happy new year bro. Kavya, happy new year guys, happy new year. Guys, T shirt ಪಾಡ್ದು ಟಿ ಶರ್ಟ್ ಏನ ನೈಸ್ ಅವನಿಗೆ. ಎರ್ರಡ ದಾದಾ ಅಡಿ ಇದು ಏರ್ಲ ಇಜ್ಜೆರ್ ಇತ್ತೆ ಎನ್ನ. ಹ್ಯಾಪಿ ನ್ಯೂ ಇಯರ್ ಅಣ್ಣ ಅಕ್ಕ, ಹ್ಯಾಪಿ ನ್ಯೂ ಇಯರ್. ಎಂಕಿ ಯಾನ್ ದಾದ ಸಮ ತೋಜಿ ಮಾರೆ, ದಾದ ಕರ್ಮ. ಸಮ ಉಲ್ಲ. ಸಮ ಯಾನಿಜ್ಜಿ ಈರತ್ತೆ. ಈ ಪಾಠ. ಈ ಸಮಾಜ ಗೊತ್ತುಂಟು. Kavya, happy new year, happy new year, happy new year guys, happy new year. Sangeetha Shetty, happy new year ಅಣ್ಣಕ್ಕ. ಒಂಜಿ ದಪ್ಪೆತ್ತೇನೆ. ಲೈಕ್. ದೊಡ್ಡ ಪನ್ಪು. ಅಮೀನ್ ಸಿಕ್ಕಿ ಐಕ್ ಓಡದಾಯ ಪಂಡೆಗೆ ಬುಡೆದಿ ಸೈದುಲು ಪಂದ ಐಕ್ ಪಂಡೆಗೆ ಓಡ ತಿರ್ಗಲ ಪಂದ್. ಇರ್ನ ಗಾದೆನ್ ಕಂಪ್ಲೇಂಟ್ ಬರ್ತೀರ್. ಅರೆ ಅಮ್ಮಗೆ ಅರ್ಧಂಬರ್ಧನೆ, ಅರೆಗೆ ಅರ್ಧಂಬರ್ಧನೆ ಗಾದೆ ಅರ್ಪಿ ಯಾರ್ ಗಾದೆಗೆ ಅರ್ಥ ಅಲ್ಲ ದಾಲೆ. ಕುಮಾರ್. ಸುಧಾಕರ್ ಕುಮಾರ್, ಹಾಯ್ ಹಾಯ್. ಪಾಪ ದಾದಾ. ಪಾಪ ಎಡ್ಡೆ ನಮ್ಮ ಮಗಲ್. Usha Kotian, happy new year guys, happy new year. Happy new year. Darshan Anchan ಕಾಪರ್ನೆ ಪೋಯ ಉಂತುಲೆ. ಮತ್ತೆ ಒಂಜಿ ಏತ ನಾಲ್ ಇರುವಾಣತೆ ಒಂಜಿ ಅರ್ಧ ಗಂಟೆ, 30 ಮಿನಿಟ್ಸ್, 30 ಮಿನಿಟ್ಸ್ ಇಜ್ಜಿ, 20 ಮಿನಿಟ್ಸ್ ಬರ್ತಾರೆ. ಅರ ಅಲ್ಪದಾರ ಅವಲಿ ಮಾರೆ ಅಲ್ಪ ಕುದೊಂದ್ಲ ಇರ್ನೊಂಜಿ ಲೈವ್ ತೂಪೆರ್ ಪನ್ನಗ ಇರ್ನೊಂಜಿ ದಾದಾ. ಭಯಂಕರಪ್ಪ. ಸುಧಾಕರ್. ಒಡೆ ಮಟ್ಟ. New year, happy new year. ಹೋಗ್ತಿ ಐದು ಏನ ಮದ್ದುಂಡು. ದಾದಾ ತಿಂದರಿ. ಅವು ಯಾನ್ ಎಕಡೆ ಜಾಮ್ ತಿನ್ನುವಂತೆ ಅವು ಅವು ವಾಂಡಿ ತಿಂದು ಏನ ಇನ್ನೂನೇನ ಎರೆಂತದ ಇನ್ನು. ಆಕ್ಟಿಂಗ್ ಪೂರ. ಆರು. ಪ್ರಫುಲ್ಲ ಶೆಟ್ಟಿ, ಹ್ಯಾಪಿ ನ್ಯೂ ಇಯರ್ ಬಾಬನಗುರು ಅಮ್ಮ ಅಕ್ಕ ಅಣ್ಣ. ಮುಂದುವರ್ಸಿದ ಏನ. Happy new year, happy new year ಇರೇಗ್ಲ. ಅಲ್ಲಿ ರಿಪ್ಲೈ ಮಲ್ಪಕ ತೋಜ್ಜೆ ಎಂಕ್ ಐಕ್ ಯಾನ್ ರಿಪ್ಲೈ ಮಲ್ಪ ಆರ್ ಅಂಚಿನ ರಿಪ್ಲೈ ಮಲ್ಪೇಟ್ ಅಂತ ಪಿರಾಲ್ ಅಲ್ಲಿ ದೇರ್ರೆ ಮಾತ್ರ ಅಲ್ಲೊಂಜಿ ತಮ್ಮ. ಯಾ ತೆಕ್ಕಾಲೆ ಇರ್ನ. అయిపోయింది ಒಣಸ. ಹಾಯ್ ಬಿರಿಯಾನಿ ಅಂದ್ ನ್ಯೂ ಇಯರ್. ಯಾನ್ ಲಕ್ಕಿನಿ 4 ಗಂಟೆಗೆ ಸರ್, 4 ಗಂಟೆ ಆಯ್ತು ಮೂಜಾರೇಕ್ ಲಕ್ಕಿನಿ ಯಾನ್. ಮಲ್ದಿಜಿ. ಇದ್ನ ಸುಜ್ಜತಿ ಸಂಗೀತ ಪೂರ ಇಜ್ಜೆರ್. ಸುಜ್ಜು ಸಂಗೀತ ಅರ್ನ ಮಗಲ್ನ ಕೋಡೆ ಉಂದಾಂಡತ ಏನ ಅಂತೀರಿ ಐಕ್ ಆಗಲ್ಲ. ಹೋಲಿ ಕಮ್ಮಿ ಜನತ, ಹೋಲಿ ಕಮ್ಮಿ ಜನತ. ಅದು ಪ್ರಫುಲ್ಲ ಶೆಟ್ಟಿ, ಹ್ಯಾಪಿ ನ್ಯೂ ಇಯರ್ ಬಾಬನ ಗುರು ಅಮ್ಮ ಅಕ್ಕ ಅಣ್ಣ. Happy new year, happy new year ಅಣ್ಣತ. ಕಮೆಂಟ್ ಮಲ್ಪಲೆ ಓಲ್ಲಾರ್ ಪೂರ ಹ್ಯಾಪಿ ನ್ಯೂ ಇಯರ್ ತಗುಲು. ಕಾಲ್ ಬರೋದುಂಡು ಮಾರೆ. ಬಾಲ್ ಬಾಲ್ ಬಕ್ಕ ಬರ್ತೇನೆ ಒಂದು ಮಾತೇನೆ. ಏನು ಕಾಲ್? ಓಲ್ಲೇರು ಓಲ್ಲೇರು ಬಲೆ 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 ಕಾಪರ್ರೆ ಪೋರೆ ಉಂಡು. ಪೊಕ್ಕಡೆ ಲೈವ್ ಬತ್ತಿನ ಇರು ಎಲ್ಲ ರಜೆ ಇತ್ತೇನೆ ಇರ ಎಲ್ಲ ಎಡ್ಡೆಡೆ ಬೈದೊಲಿತ್ತೇನೆ. ಎಲ್ಲ ಮಲ್ಪೆ ಮಲ್ಲೆ. Vidya Ravi, happy new year, happy new year. ಎಂಕುಲು ಕಾವ್ಯ. ಮಾತ ಇಲ್ಲಡನೆ ಉಲ್ಲ ಬೋಲೆ ನಿಂಗೆ ದಾದಾ ನ್ಯೂ ಇಯರ್ ಇಲ್ಲಡಗು ನೀನು. ಪ್ರಫುಲ್ಲ ಶೆಟ್ಟಿ ಏನ್ ಚೊಲ್ಲರಣ್ಣ? ಯಾನ್ ಸೂಪರ್, ಈರೇನ್ ಚೊಲ್ಲರು? ಏರಿಗೆ? ಇಲ್ಲ. ಅವ್ಲಿ. ಬುಡಿ ಒಂದೇ ಕೊರ್ಲೆ ಅಲ್ಲಿಗೆ. ವಾಹ್. ಅಲ್ಲಿ ಏರಿ ಅದೆಲ್ಲ ಮಗಳಿಗೆ ಬಿಡ್ರೆ ಅದು. ಅಂಗಿ ಬದಲು ಹೋಯ್ಪುನಿ ಅವು ತಾಗುದಿತ್ತೆ ತಡ್ಡೆ. ಹಾಯ್ ಅಕ್ಕ, ಎಂಚೊಲ್ಲರು ನಿಕುಲು? ಹುಷಾರಿಲ್ಲ ನಿಕುಲು? ಎಂಚೊಲ್ಲರು? ಪೂರ ಬಟ್ಟಿನ ಹೋಗಿ ಸರಿ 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 ಅವಳು. ಮುಟ್ಟಿದ್ದಮ್ಮ ಮುಟ್ಟಿದ್ದೆ. Happy new year Maria D'Souza. Happy new year, happy new year. ಕಲ್ದಾರ ಯಾರು? ಹಾ? ಮರಿಯಾ ಡಿಸೋಜಾ ಮಂಚ ಕಲ್ದಾರ್ಗೆ ಅಮ್ಮವನ್ನಿ. ಹತ್ತಾರ. ಅಂದ ಮರಿಯಾ ಡಿಸೋಜಾ ರಿಪ್ಲೈ ಮಲ್ಪುಲೆ ಇರು ಕೊಲ್ತಾರೆ ಇರು. ಓಕೆ. ಕಾವ್ಯ. ಎಂಕುಲೆಗ್ ಯುಗಾದಿ ಅತ್ತ್ ಹೊಸ ವರ್ಷ. ಹಾ, ನಮಗ್ ರಡ್ಲ. ಆಲ್ ಏನ ಬುಲ್ಪುನ ಅಂಚಲ ಏರವು. ಆಯುಷ್ ಶ್ರವಣ್ ಶೆಟ್ಟಿ. ಅಂದ. ಮರಿಯಾ ಡಿಸೋಜಾ ಹುಷಾರುಲ್ಲೆ. Okay. Chetan Acharya said hi, hi, hi Chetan Acharya. ನಮ್ಮ ಓಜಿ ಸಬ್ಸ್ಕ್ರೈಬರ್ಸ್ ನಾವು ಇದ್ದೀರಿ. ನಗಲೆ ಗೊತ್ತಿಲ್ಲ. ನ್ಯೂ ಇಯರ್ ದಿಟ್ ಬಿಸಿ ಇಲ್ಲೇ ನಾನು ನೋಡೆ ತಿರ್ಗಾರೆ ಗೊತ್ತೇನ. ನ್ಯೂ ಇಯರ್ ಹ್ಯಾಂಗ್ ಓವರ್ ಪೂರ. ಅವ್ಲು ಇತ್ತದು ಅಡಿ ಇರ್ಲ ಇತ್ತೆ ಹ್ಯಾಂಗ್ ಓವರ್ ಇತ್ತದು ಅರಿತೆ ಅವೇನ ಏನ ಪಚ್ಚ ಪಚ್ಚ ಅಂಡ್ ಪೂರ. ಅಂಚನೆ ಎಂಕಲ್ನ ಸ್ಪೆಷಲ್ ಇಫೆಕ್ಟ್. ಪ್ರಶಾಂತ್ ಆಚಾರ್ಯ ಈರ್ ಓಲಿಪ್ಪುನು ಬ್ರೋ? ಯಾನ್ ಕುವೈಟ್ ಬ್ರೋ. ಕುವೈಟ್ ಓಲಿಪ್ಪುನು ಬಂದಾಗ ಮಾಬುಲ ಅಡುಪ್ಪುನು ಮಾಬುಲ. ದಾದ ಕೊಡ ಪರ್ತಿನ ಜಾಸ್ತಿ ಆಯ್ತಮ್ಮ ಮಂಡೆ ಕಾಯಿ. ಅಕ್ಷಿ ಲೆಕ್ಕ ಒಂದುಂಡು. ಐಕೆ ಜಾಸ್ತಿ ಚಲಿತ ಟೈಮ್ ಪೂರ ಬಿಯರ್ ಬರ್ರೆ ಅಲ್ಲಿ. ರಾಜ್ಯ ಬಿರಿಯಾನಿ ಬಿರಿಯಾನಿ ಬಿಯರ್. ಬಿರಿಯಾನಿ ಖಾಲಿ ಬಿರಿಯಾನಿ ಉಪ್ಪುನು. ಬೊಕ ಎನ್ನುಂಡ ಬುಡೆದಿನ್? ಬುಡೆದಿನ ಮಾರ್ಲೇನು ನೀ ಎನ್ನ ಆಯಿ ಅರುಣ್ ಎನ್ನು ನಿಂಗ್. ಯಾ ತೆಕಾಲೆರ್ನ. Pets fantasy Bangalore, hi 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 hi. Hi ಉಮಿಲ್ ಮಸ್ತ್ ಉಂಡು ಗಾಯ್ಸ್. ಉಮಿಲ್ ಅಂಚನೆ ಉಮಿಲ್ ವರ್ಷ ಬಕ ಅಂಚೆ ಉಮಿಲ್ ಬತ್ತಿನ. ಎಂಚನ ಉಮಿಲ್ ಉಂಡು ಮಾರೆ ಒಟ್ರಾಸಿ ಉಂಡು. ಕುಜಲ್ ಉದ್ದ ಬಿಡ್ರೆ ಏನು ಮೂಲು. ನೀರು. ಗಾಯ್ಸ್ ಆರ್ತುಲೆ ಯಾರ್ನ ಜೋಕುಲೇರ್ ಅಡ್ ಜೋಕುಲೆಲ್ಲ ಕುಜಲ್ ಇತ್ತೇನೆ ಉದ್ದ ಬುಡೋಡು ಪನೊಂದುಲ್ಲೇರು ದಾದ ಪನ್ಪರ್ ನಿಗುಲು ಐಕ್ ಕಮೆಂಟ್ ಮಂತ್ ಪನ್ಲೆ ಇಂಕ್ ಉದ್ದ ಬುಡೋಡ ಬೊಡ್ಚ ಅಂದ್. ಅದು ಉದ್ದ ಬುಡ್ಲೆ ಅನ್ಪೇರ್ ಎಂಕ್ ಗೊತ್ತುಂಡು ಪೂರ ಎನ್ನ ಬಹುಮತೋಡು ಬರ್ಪೇರ್. Pets fantasy Mangalore, hi hi. Pets fantasy Mangalore, how are you both of you? ಎಂಕುಲು ಸೂಪರ್, ಈರೆನ್ ಚೋಲರ್? Vasanthi. Hi. Hello. Hi hi. ಬುಡಾಡ್ ಬುಡಾಡ್ ಅಲ್ಲ ಅಲ್ಲ, ಫಸ್ಟ್ ಒಂಜಿ ಎನ್ನನೆ ಎನ್ನ ಪರವಾದ ಒಂಜಿ ಬಹುಮತ ಬೈದು. ಅಲ್ಲ, ರಡ್ಡರೆ ವರ್ಷ ಆಯ್ತು. ಪ್ರಶಾಂತ್ ಆಚಾರ್ಯ, thank you. ಅಯ್ಯೋ, ರಡ್ಡರೆ ವರ್ಷ ಏನ ಮಾರೆ, ದಾದಾ ಪುಂಡು ಉದ್ದ ಪುಂಡ. ದಾಲಾ ಪೂಜೆ ಆಗಲಿಗ್ ಜೋಕುಲತ ಕಿನ್ಯ ಉದ್ದ ಇತ್ತೆ ಬತ್ತೆ ಬಂದೆ. ಪ್ರಾಬ್ಲಮ್ ಇಜ್ಜಿ, ನಿಕ್ ಪ್ರಾಬ್ಲಮ್. ಎದುರು ಮಲ್ಪೊಡುಗೆ ಕೂಡ ಎದುರು ಕಟ್ ಮಲ್ಪೊಡುಗೆ ಎಲ್ಲ ಪೂರ ಭಯಂಕರ ಉಂಡು. ಅವ ಆಲ್ನ ಕುಜಾಲ್ ಕಟ್ ಮಲ್ಪೊಲತೆ, ಅಂಚ ಜೋಕುಲನೆಲ್ಲ ಕಟ್ ಮಲ್ಪರ್ದು ಉಪ್ಪಿನ. ಯಾನ್ ಕಟ್ ಮಲ್ದೆ ಜಿತೆ ಆ ಬುಡ್ತೆ ಐತೆ ಉದ್ದ ಇರೆಗ್ ಹೋಗ್ಸರ ಉದ್ದ ಐತೆ ತುಲೆ ಈತ್ ಉದ್ದ ಐತೆ ಅಣ ಸಪು ಮಸ್ತ್ ಕುಜಾಲ್. ಪಿದರಿ ಪಿದರಿಕೋ ಬಾಡ್ ಪಿದರಿಕೋ ಅಮ್ಮ ದಪ್ಪ. ಕೊಯ್ರ್ನ ಕಟ್ ಮಾಡ್ಲಿ. ಅಮ್ಮಗೆ ಅಮ್ಮ ಅಮ್ಮ ಬಿದರ್ಗ ಬಾಳ್ ಮಾಡ್ತಾರ, ದಪ್ಪ ಆತಿ ಕುಜಾಲ್. ಅಮ್ಮ ಬಿದರಿಕ ಬಾಳ್ ಮಾಡ್ದ ದಪ್ಪ ಉಂದಾತನ್ಗೆ ಏನ ತೆಪ್ಪುದ ಕೂರ್ದಲೆ ಕಾತನ್ಗೆ ಇತ್ತೆ. ಅಂದ ಅವು ಅಂಚತ್ತ ಆರ್ ಪಿದರಿಕ ಬಕ್ಕ ಒಂದು ಗೋಧಿ ಇದ್ದಾಗ ಒಟ್ಟು ಮಾಡಿವಿ ಅಂಚದ ಆತಿ ಒಂಜೆ ಬರೋಡು ಖಾಲಿ ಪಿದರಿಕ ಮಾತ್ರ. ಅಮೀನ್ ಸಿ ಉದ್ದ ಬುಡ್ಲಾಪುರ ಉದ್ದ ಬುಡ್ಪೆ ಉದ್ದ ಬುಡ್ ಈ ಸತಿ ಬುಡ್ಪೆ ಅಮ್ಮೇರ್ ಬನ್ನ ಬಿಟ್ಟು ಉದ್ದ ಬುಡ್ಪೆ ಬೊಕಾರೆ ಆರ್ ಬತ್ತಿ ಬೊಕಾರೆಡನೆ ಜೋಕುಲ ಕುಜಲ್ ಪೂರ ಕಟ್ಟರೆ ಅನ್ಪೆ ಅಗುಲು ಕುಜಲ್ ಕಟ್ರೆಗೆ ಏನು. ಅವು ಯಾನ್ ಕಟ್ಟುವೆ ನಿಕ್ ಮಂಡೆ ಹೊಚ್ಚಿ. ಅಲ್ಲಿಂದ ಫ್ಯಾನ್ ಬರ್ತೀರಿ, ಸುಜ್ಯೋತಿ ಸಂಗೀತ ಬರ್ತೀರಿ. ಆ hey guys. Hello. ಸುಜ್ಜೋ ಸಂಗೀತ. ಎನ್ನ ಬಾಲೆ 1.5 ವರ್ಷ ಬುಡ್ತೇರ್ಗೆ ಅಂದೆ ತುಕ. ಕಲ್ಪಿ ತೂದು ಒಂದು ಕೇಂದ್ರ ಕಲ್ಪು ತೂದು ಅಂತ ಕೇಂದ್ರ ಕಲ್ಪು. ಏ ಶಟ್ ಅಪ್. ಪ್ರಶಾಂತ್ ರಾಜರೇ, ಕತಾರ್ ಬಲಿ ಎಂಕಲೆಗ್ ರೂಮ್ ಬತ್ತದೀರ್ನ ಲಾಗ್ ತೂದು ಖುಷಿ ಆಪುಣ ಅಂದೆ. ಬರ್ಕ ಬರ್ಕ ಬ್ರೋ, ನೆಕ್ಸ್ಟ್ ಬರ್ಕ. ಯಾನ್ ಬೈದೆ ಕತಾರ್ಗೆ 2015 ಬೈದೀನಿ ಮಾತ್ರ. 2015 ಬತ್ತಿತ್ತೆ. ಬರ್ಕ ಬರ್ಕ, next shut down mini shut Qatar ಇತ್ತಂದ ಬರ್ಪೆ ಯಾನ್. ಅಂಚ ಮೂಲ ಕುವೈಟ್ ಬಾಬಾ ಮಸ್ತ್ ಜನ ಕೇಂದಿರ್ ಮೆಸೇಜ್ ಕಮೆಂಟ್ಸ್ ಓಲು ಪುನೀರ್ ಸಿಕ್ಕಲೆ ಸಿಕ್ಕಲೆ. ಪಾಪ ಆಗಲಿಗ್ ಬೇಜಾರ್ದಾಯ ಮಲ್ಪುವರ್. ಸಿವಿಲ್ ಐಡಿ ಬೈಜಿ, ಸಿವಿಲ್ ಐಡಿ ಬೈಜಿ, ಎಂಕ್ ಕೂಡ ಬಿದೆ ಪೋರೆ ಆಪಿ. ಓ, ಅವೇ ಪವರ್ ಪಿಂಗೆ. ಗೊತ್ತುಜ್ಜಿ, ಏನು ಕನ್ಪೆಂದಗಲ್ಲ. ಶ್ರೀನಿವಾಸ್ ದೇವಾಡಿಗ ಹಾಯ್. ಜೋಕುಲು ಒಲ್ಲೇರು, ಜೋಕುಲು ಒಲ್ಲೇರು ಗೋಜಾಲೆ. ಜೋಕುಲೆ. ಚಾಪಲು ಯಾನ್ ದುಂಬು ದೋಯ ಉಂತಿದ ಮೊಬೈಲ್ ಇತ್ತಲೆ ಚಾಪು. ಶಶಿಕಾಂತಿ ಶೆಟ್ಟಿ, ಶ್ರವಣ್ ಸಪುರಾತರ್ ಅಂದಿ ಸಪುರಾತೆ. ಯಾನ್ ಆಲ್ರೆಡಿ 3 ಕೆಜಿ ಉಂಟು ಡೌನ್ ಆಯೆ. ಕೆಜಿ ಇತ್ತೆ, ಇನಿ 3 ಕೆಜಿ ಆತ ಇತ್ತೆ, 3 ಕೆಜಿ ಆತೆ ನಾನು ಡೌನ್. 2.5 ಕೆಜಿ ಇತ್ತೆ ಎಂಚಿದ 2.5 ಕೆಜಿ ಉಪ್ಪುಂಡು? 2.5 ಕೆಜಿ ಕಮ್ಮಿ ಆತೇನಿ. ಅವೇನೇ ಬನ್ನಿ ಫುಲ್ ಕೇಂದ್ರ ಜನ ಪಾತಿಯರ್ನ ಗೊತ್ತಾನತ. ಎಂಚೋಲರ್ ಮಾತ್ರ ಸುಜ್ಜೋ ಸಂಗೀತ ಸೂಪರ್ ಈರೆನ್ ಚೋಲರ್. ಶ್ರವಣ್ ಸಪುರಾತಿರ್ ಮಾತ್ರ ಅನ್ಪಿ. ನಿನಂತೂ ಗೊತ್ತಾಪುಣಗಲಿ ತೋರ ಒಂದುಲ್ಲ ದಿನ ದಿನ ಪೋಯ್ಲಕ್ಕ. ಯಾನ್ ತೋರ ಆವೊಂದಿಜ್ಜಿ ಕುಲ್ಲಿ. ಯಾನ್ ಎಲ್ಪ ಕೆಜಿ ಇತ್ತಿನ ಕಮ್ಮಿ ಆತೆ, ಆಸ್ಪತ್ರೆ ಏಲೆಗ್ ಬೈದೈತೆ. ಅಲ್ಲ ಗಾಯ್ಸ್, ಗೊತ್ತಾಣ ದೇತಾಲ್ ಮೀಟ್ ಅಂದ್ ಪಂಡೋಲ ಅದು ರಿವೀಲ್ ಮಲ್ಪೊಲು. ರಿವೀಲ್ ಪನ್ನಿ. ತೂತತ ರಾಶಿನ ಕುಜಲ್ ಅಮೀನ್ ಸಿಕಿ ರಾಶಿ ಏರಿಯಾ. ಆ ಅಶ್ವಿನಕ್ಕೆ. Okay okay. ಅಲ್ಲ ರೂಪಿಣಿ. ವನಿತಾ ಎಂ, ಮಕ್ಕಳನ್ನು ತೋರಿಸಿ ಅಕ್ಕ. ಮಕ್ಕಳನ್ನು ತೋರಿಸಿದ್ರು ಅವರು. ಜೋಕ್ಲೆನ್ ತೋಜಲ್ಲ ಪ್ಲೀಸ್, ಜೋಕ್ಲೆನ್ ತೋಜಲ್ಲ. ನಿನ್ನೇನು ತೂತೀನಿ, ಜೋಕ್ಲೆನ್ ತೋಜಲ್ಲ. ಅಗ್ರೆ ಜೋಕ್ಲೆನ್ ಅಮ್ಮೇರೆಲ್ಲ ತೂವರೆಗೆಲ್ಲ ಆಸ್ತೆ. ಅಪ್ಪಣ ದೀಪ. ಜೋಕ್ಲೆನ್ ತೋಜ ಬಾ. ದಾ ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಪ್ರಶಾಂತ್ ಆಚಾರ್ಯ, ಬಲೆ ಬಲೆ ಈ ಅಟಿಲ್ ಎಡ್ಡೆ ಮಲ್ಪು ಅಂದಿ. ಯಾನ್ ಅಟಿಲ್ ಎಂತ ಮಲ್ಪೆ ಗೊತ್ತದೆ ಕೇಳ್ನೆ ಇಲ್ಲ. ಇಲ್ಲ ಡೇರ್ಲ ಆಟ ಯಾರ ನಾಟಿ ಇತ್ತೆ ಯಾನ್ ಮದ್ಮೆ ಇದು ಬತ್ತಿ ಬೊಕ್ಕೆ ಅಂತ ತಿಂತಿಜ್ಜಿ. ಒಂದು ದೀನ ಉಂಡತ ತಿಂದ್ಜನಿ. ಇಜ್ಜಿ ತಿಂತಿದ್ದೆ. ಹುಷಾರಂತೆ ಏನ್ ಮದ್ದು ಗೊತ್ತೀನಿ. ಏನ ಮಲ್ತು ಕೊಡ್ತಾರೆ? ಅಲ್ಲ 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 ಅಲ್ಲ, ಗೊತ್ತುಂಡು. ನೆನಪಿಜ್ಜಿ ಎಂಕ್. ಮಲ್ಲೆ ನೆನಪಿಜ್ಜಿಡ. ಮುಜ್ಜಿ ಮುಸುಂಟು. ಏನು ಮುಜು ಮುಸು ನೋಡಿದೆ? ಮುಜ್ಜಿ ಮುಸುಂಡು ಮನ ಮುಜ್ಜಿ ಮುಸುಂಡು ಮನೆ ತಿಕ್ಕಿದ್ದೀರ ಶಟರ್ ಬಾಕ್ಸ್ ತಿಕ್ಕಿದ್ದೀರ. ಶಟರ್ ಬಾಕ್ಸ್ ದಿಕ್ಕದಿ. Jagadish Pujari hi hi. Shashikanti Shetty Apoorva ತೋರಾತೀರ್. Thank you. ಎನ್ನ ಪುರ ನೆತ್ತೆರ್ ಒಯ್ತು ಒಯ್ದು ತೋರಾತೀನಿ ಅಂತ ಪುರ. ಪ್ರಶಾಂತ್ ಆಚಾರ್ಯ thanks ಅವ ಇರೆಗಾಂಡ ಗೊತ್ತುಂಡು ಯಾನ್ ಸಪುರಾತೆ ಇಜ್ಜಿಡಲ. ಆರ್ ಅವು ಪಂಡೆ ಉಂದು ಪೂರ ಪ್ರಶಾಂತ್ ಆಚಾರ್ಯ ಅಪೂರ್ವಕ್ಕೆ ಈ ಸಪುರ ಆತಿಜಾರು ಆತಿಜಾರು ಬನ್ನಿ ಆತರ್ ಬನ್ನಿ ಅತ್ತು. ಅಯ್ಯ ಅಯ್ಯೋ ಅಯ್ಯೋ ಪಾಪಯ. ಯಾನ್ ಸಪುರಾತೆ ಉಂದಾರ್ನ ಗಾಂಗ್ಲಸ್ ಗಾಂಗ್ಲಸ್ ಅಂಗಿಂಡಿಗಲೆಗ್ ಅಂಚ ತೋಜುಂಡು. ವನಿತಾ ಹಾಯ್ ಕಿಲ್ಡೋಸ್ hi hi. Shashikanti Shetty hi Babu. ಒಂದು ಎರೆ ಬನ್ನಿರಿ ಎಂಕ್ ಬನ್ನಿ ಅಪೂರ್ವ ಬನ್ನಿ ಜೋಗ್ಲೆ ಬನ್ನಿ. ನೀ ಎನ್ನ ಬಾಬು ಈ? ಅಯ್ಯೋ ದೇವ. ಸುಜ್ಜು ಸಂಗೀತ ಪೂರ ಚೇಂಜ್ ಆಗ್ತಾರೆ ಗುರುತ ಸಿಕ್ಕುಜಿ ಅಂದ್ರೆ ಯಾಕೆ ಸಪುರ ಆಗ್ತೇನೆ ಮಾರ್ಯಾನು ಬೇಜಾರಾವನು ನಿಂಗೆ. ನಾನು ಈ ರಾತ್ರಿಗೆ ನಿದ್ರೆ ಆರ್ಪುಜಿ. ಅಂದ್ ನನ ಈ ರಾತ್ರಿ ಇದ್ರಲ್ಲ ನಿದ್ರೆ ಆರ್ಪುಜಿ ಇರೆ ಪಗೆಲ್ಡ್ ನಿದ್ರೆ ಬರ್ಪುಂಡು. ವಿತ್ಯಾಸ ನೈಟ್ ಡ್ಯೂಟಿ ಅಂಚ ಅಣ್ಣ ಹಿಂಗ್ ರಜಾ thank. ವಿದ್ಯಾ ರವಿ ಅಂದ್ ಮಲ್ದೇರು ಮೀನು ಸಾರೋಲ್ ಮಲ್ದೇರು ಮೀನ್ ಮಲ್ದೀನಿ ಸಾರು ಕೈಪು ಬನ್ನಿ. ವಿದ್ಯಾ ರವಿ ಪಾಪ ಈ ಮಲ್ದೇರಿ ಮೀನ್ ಪೂರ ಅಲ್ಲೇ ಆಲ್ ಅಂಚನೆ ಪನ್ಪಿನಿ ಅಲ್ಲೇ ಏತ್ ಮಲ್ತ್ ಕೊರ್ನ ಬನ್ನಿ ಕೈಪು ಬನ್ನಿ ಕೈಪೀರ್ ಮಲ್ದಾರೆ ಇದು. ಕೈಪ್ ಮಲ್ದೆ ಅಂತ. ಏನ ಮಲ್ದಿನಿ ಒಂದು ಗೂಂಜಿ ಮಲ್ದಿನಿ. ವಿಡಿಯೋ ಉಂಟು ಗೂಗಲ್ ಗೂಗಲ್ ಯೂಟ್ಯೂಬ್ ಗೊತ್ತಲ್ಲ ಚಿಕನ್ ಉರುವಲ್ ಏರ್ ಮಲ್ದಿನಿ. ಆ ಏರ್ ಮಲ್ದಿನಿ ಎದ್ದೆ ತಿಂತ ಕೋರಿ ಅಗುಲ ಬಂದಿದ್ದೀರ ಅರೆ ಪುದನ ಹೋಯ್ತಾನ ಅವು ಈ ಬಂದ್ವಿ ನಂಜಿಡು. ಶಶಿಕಾಂತ್ ಶೆಟ್ಟಿ ಬಾಲೆಗ ಓಕೆ ಓಕೆ ಒಕ್ಕಡೆ ಕುಸಲ ಬನ್ನಿ ನಾವೇ. ಸುಷ್ಮಿತ್ ಪೂಜಾರಿ ಅಪೂರ್ವಕ್ಕ ಮೊಬೈಲ್ ಚೂರು ದೂರ ಬತ್ತಿಲ್ಲ. ತುಲೆ ಯಾನಿಗ ಸಪುರ ತೋಜುಲೆ ಕಪ್ಪು ಕಪ್ಪು ತುಲೆ ಸಪುರಾತೆ ತುಲೆ ಗಾಯ್ಸ್ ಸಪುರಾತೆ. ಎಂಚಿನ ಮಾರ ಎನ್ನ ಕೈ ಮಲ್ಲ ಎನ್ನ ಕೈ ತೋರ ಉಂಡು ಮಾರ ಕೈ. ಅತ್ಪತ್ತ ಮೈ ಜಾಸ್ತಿ ಈ ಜಾಸ್ತಿ ಆಗ್ಬೋದು ಎನ್ನ. ಬಾಕ ಅಮ್ಮ ಅಮ್ಮ ಗಾಯ್ಸ್ ಅಮ್ಮ ಅಪೂರ್ವನ್ ಬೀಟ್ ಮಲ್ದೇರು ಅಮ್ಮ ಎಲ್ಪ ಕೆಜಿ ಆತೀರು. ಯಾಕೆ ನಾನು ಏತುಲ್ಲ ಗೊತ್ತಿಲ್ಲ. ಯಾರು ಪುನಃ ಎಲ್ಪ ಕೆಜಿ ಇತ್ತೀರು ಭಗವತ್ ಜಿಂಗ್ ಏತುಗೆ 26 ಕೆಜಿ. ಅತ್ಪತ್ತಾಗಿ ಲೈವ್ ಡೆಮಾನ್ಸ್ಟ್ರೇಷನ್ ಕೊರ್ಕನ. ಹಾ ಕೈಪು ಮಲ್ದೇರು ಕೆಂಪು ಪತ್ಪೆದ ತೊಪ್ಪು ಅಲ್ಲ ಬೇರೆ ನಿನ್ನೊಂಜಿ ಕರೆಕ್ಟ್ ಒಂಜಿ ಸಬ್ಸ್ಕ್ರೈಬರ್ ಒಂದು ಮನವಲ್ಲಿ ನೀ ಕುಶಾದಂತೆ ಪುನಃ ನೀ ಪತ್ಪೆದ ಪತ್ಪೆ ತೊಪ್ಪು ಕೈಪು ಮಲ್ತು ಕೊರತೆ ಪತ್ಪೆ ತೊಪ್ಪುಲ ಬಕ್ಕೊಂಜಿ ನಾನು ಮಲ್ದೆ ಐತು ಸೈಡ್ ನೆನಪಿಜ್ಜಿಂಗ್ ಆರಣ್ಣ ಇನ್ನ correct video. Thank you thank you Shashikant Shetty. ಜೋಕುಲು ಒಲ್ಲೇರು ಸುಷ್ಮಿತಾ ಪೂಜಾರಿ. ಟಿವಿ ತಗೊಂಡಿಲ್ಲೇರು ಗಾಯ್ಸ್. ಬೊಕ್ಕ happy new year once again ಮಾತಿರಗ್ಲ ಎಂಕ್ ದಾಲ ವಿಡಿಯೋ ಮಲ್ಪರೆ ಆತುಜಿ ಅಂಚಾದ್ ಯಾನ್ ಲೈವ್ ಬತ್ತುದು ನಿಗಲೆ ಮಾತಿರಗ್ಲ ಒಂಜಿ ವಿಶ್ ಮಲ್ಪುಗ ಪಂದಾಂಡ್. ಸರಿಯಾಗಿ ವಿಡಿಯೋ ಎಡಿಟ್ ಮಲ್ಪರೆ ಪುರ್ಸೊದಿಜ್ಜಿ ಗಾಯ್ಸ್. ಪನ್ಲೆ ಅವು ಪನ್ಲೆ ಯಾ ಮಲ್ದಿಜ. ವಿಡಿಯೋ ಕಡಬುಡ್ದು ಅರ್ಧಂಬರ್ಧ ವಿಡಿಯೋ ಕ್ಲಿಪ್ಸ್ ಕಡಬುಡ್ದು ಗಾಯ್ಸ್ ವಿಜ್ಜುವನ್ ಪೂಜಾರಿ. ಐಕ್ ಎಂಡಿಂಗ್ ಇಜ್ಜಿ ಸ್ಟಾರ್ಟಿಂಗ್ ಒಂಜಿ ಚೂರು ಉಪ್ಪುಂಡು ಎಂಡಿಂಗ್ ಅಂತ ದಾಲ ಇಜ್ಜಿ ಮಿಡ್ಲ್ ಮಿಡ್ಲ್ ಒಲ್ತು ಒಡೆ ಒಡೆ ಪೋಪುಂಡು ಅವು ಅಲ್ಲೆಜ್ಜಿ ಮಲ್ದೊಲಿ ಈ ಸರ್ತಿ ಅರ್ಧ ಅರ್ಧ ಆಂಡಲ ಏನ ದಾಲ್ಪುನಾರು ಏನಗೆ ಅರೆ ಕಾಂಡೆ ನೀರಿತ್ತೆ ಪರ್ರೆ ನೀರ್ ಜಿಂಜ ಏಯ್ ಒಡೆ ಅವೇನಿತ್ತೆ ಗಿಡಕ್ಲೆಗ್ಲ ಬುಡೊಂದುಲ್ಲೇರ್ ಕಾಂಡಾರೆಗ್ ಪನಿಕ್ ಪೋರೆ. ಪಪ್ಪನ ತೂವರೆಜ್ಜಿಗೆನ ಅಕ್ಲೆಗ್ ಪಪ್ಪನ ಅಲ್ಪ ಪಾತೆರ್ದೊಲಿ ಒಂಜಿ ಕೋಡೆ ಮೊಬೈಲ್ ಒಂದೊಂಜಿ 15 ನಿಮಿಷ ಪಾತೆರ್ದೊಲಿ ನಮ್ಮ ಮಗಲೆನ ಆಲೆ ಪಾತೆರ್ದೀನಿ ಮೊಬೈಲ್ ಒಯ್ತೊಂದು ಪತ್ತೊಂಬೋದು. ಮೂಡು ಪೋಡು ಪಾತೆರ್ರೆ ಗಿಡ ಇಜ್ಜಿ ಅದು. ವಿದ್ಯಾ ರವಿ ಟೀ ಮಲ್ದೇರ್ದುಲ್ಲ ವಿದ್ಯಾ ರವಿ ಪನೊಂದುಲ್ಲೆರ್ ಟೀ ಮಲ್ದೇರಂದ್ ಟೀ ಆನ್ ದಿನೋಲ ಏನೇ ಮಲ್ಪುನಿ ಇಲ್ಲಡುಪ್ಪುನಗ ಅವು ಪೂರ ಅಗಲೆ ಕೊಂಡತೆ ಅವು ಪೂರ ಗೊತ್ತಾಪುಜಿ ಅಗಲಿ. ಯಾನ್ ಕೈಪು ಕಾಂಡೆ ಬನ್ನಿ. ಕಾಂಡೆ ಲಕ್ಕುನೆ ಐದು ಗಂಟೆ ಗೊತ್ತುಂಡು ಅಗುಲು ಅಗುಲು 7 ಗಂಟೆ ಅಂಚ 7 ಗಂಟೆ ಲಕ್ಕುನು ಯಾನ್ 6 ಗಂಟೆ ಲಕ್ಕುನು ಐನ್ ಐವೋಗ್ ಲಕ್ಕುನು ಲಕ್ಕುದು ಬೆಚ್ಚ ನೀರ್ ಮಲ್ತುದು ಚಾ ಮಲ್ತುದು ಪೂರ ಕೊರ್ದು ದೀಪಿನ ಅಗಲೆ ಇತ್ತೆ ಏನೊಂದುಲ್ಲೆರ್ ಇತ್ತೆ ಇತ್ತೆ ಏನೊಂದುಲ್ಲೆರ್ ಛೆ ಆರೋಜ್ ಇತ್ತೆ ಎಡ್ಡೆ ಇತ್ತುದು ಒಂದು. ಪಪ್ಪ ಬಚ್ಚಿಗೆ. ಏ ಪಪ್ಪ ಬಚ್ಚಿ ಬನ್ನಿ ಆಯು ದಾನಿ ತರ್ಬಿಯಾ ಸರಿ ಸ್ವಲ್ಪ. ಅಂದು ಪಪ್ಪ ಇರ್ತಾನೆ ಬೈತೀನಿ ಮನೆ. ಯಾನ್ ಪಾತ್ ಹ್ಮ್ Sujja Sangeetha, happy new year, happy new year, happy new year. ಎನ್ನ ಬಾಲ್, ಎನ್ನ ಬಾಲ್, ಎನ್ನ ಬಾಲ್. ಏ ಅಪುರಕ್ಕ ಲಾಂಗ್ ಮಲ್ತಿನ ಶೋಕ್ ಆಪುಂಡು, ಗಮ್ಮತ್ ಆಪುಂಡು ಸತ್ಯ. ಸುಸ್ಮಿತಾ ಪೂಜಾರಿ ಪನ್ನಿ ಅಲ್ಲ. Thank you so much. ಅಂಚ ಪನ್ನಾಂಡ್ಲ ಒಂಜಾರು ಫುಲ್ ಲಾಗ್ ಮಲ್ಪಾಡು. Thank you. ಅಂಚನೆ ಮಾತೆಲ್ಲ ಕಮೆಂಟ್ ಮಲ್ಪುಲೆ. ಡ್ಯಾನ್ಸ್ ಆವೊಂದು ನೋಡ್ತೀರ. ಗಾಯ್ಸ್, ಗಳಿಗೆ ನಾನು ಪಿಲಿ ಡ್ಯಾನ್ಸ್ ತೋಜೋಡೆ ಎನ್ನ ಜೋಕುಲ್ನ ಅಂತಲೇ. ಮೀನ್ ಮಲ್ದೆ. ಅಬ್ಬ. ಅಂದಿ ಮರಡಿ ಸೋಜ ಕರೆಕ್ಟ್ ಮೀನ್ ಮಲ್ದೆ ಅಲ್ಲಿಗೆ ಅವು ಗೊತ್ತಾಪು ಜಾತಿ. ಬ್ರೋ, ಇರ್ ಅಪುರಕ್ಕ ಲಾಗ್ ಮಲ್ಪೆ ಪಂದ್ ಓಲು ಒಂಜಿಲ ತೋಜುಜಿ. ಅಪ್ಪ ನಲ್ಪ ಆಯ್ ಆಯ್ ಸಿ ಅವು ಬಾಯ್ ಐತೆ ಪೋ ನಲ್ಪ ನಿಂಚ. ನಲ್ಪ್ಲೆ ನಲ್ಪ್ಲೆ. ಆಯು ಪೋ ನಾಲ್ಕು ಜನ ಪೋ. ಬ್ರೋ, ಇರ್ ಗಲ್ಫ್ ಪೋಯ್ಬೇಕಲ್ಲ. ಬ್ರೋ, ಇರ್ ಗಲ್ಫ್ ಪೋಯ್ಬೇಕ ಅಪುರಕ್ಕ ಲಾಗ್ ಮಲ್ಪೆ ಬಂದಿತ್ತೇರು ಓಲು ಒಂಜಿಲ ತೋಜುಜಿಗೆ. ಏರಿ ಅವು ಈ ರಮಣ. ಪ್ರಶಾಂತ್ ಆಚಾರ್ಯ. ಕನ್ಫರ್ಮ್ ಮಾಡು ಗಾಯ್ಸ್. ಅರೆ. ಮಲ್ದೊಲಿ. ಪ್ರಶಾಂತ್ ಆಚಾರ್ಯ. ರಡ್ಡಣ್ಣ ಮಲ್ದೊಲಿ. ರಡ್ಡುಂದು. ರಕ್ಷು. ಹಾ, ನಾಲ್ ಮೂಜಿ ಒಂದು ಮೂಜ ನಾಲ ಮಲ್ದುಲ, ಓಕೆ. ಇದೇ edit ರಿಲೇಶನ್ಶಿಪ್ ಮಸ್ತ್, ಸಾರಿ, ಲಾಂಗ್ ರಿಲೇಷನ್ ಮಸ್ತ್ ಹರ್ಟ್ ಆಪುಂಡು. ನೀ ಆಲ್ಸೋ ಇಜ್ಜೆ ಎಂಕ್ ಖುಷಿ ಆತುಂಡು, ಎಂಕ್ ಖುಷಿ ಆಪುಂಡು ಲಾಂಗ್ ದಾನೆ ಆವಂದೆ. ಎಂಕಂದ್ರೆ ಬೇಲೆ ಕಮ್ಮಿ ಆಪುಂಡತೆ. ಇಲ್ಲಡಿತ್ತುಂಡ ಬೇಲೆ ಇಪ್ಪುಂಡು. ಅವು ಮಲ್ಪಲೆ, ಉಂದು ಮಲ್ಪಲೆ, ಜಾಲ್ ಕೆತ್ತಲೆ, ತೋಟದ ಪಜಿರ್ ಕೆಪ್ಪುಲೆ, ತಾಳೆ ಬೆಂಚಬಲೆ ಇಲ್ಲ ಅಲ್ಪುಲೆ ಇಲ್ಲ ಅಲ್ಪುಲೆ ಇಲ್ಲ ಒಚ್ಚಿಲೆ. ಒಂಜಿ ತಿಂಗಳು ನೀರು ಬರ್ಪುಂಡಿರ. ಬೊಕ್ಕ ವಿಶೇಷ ಮಾತ ಸುಜ್ಜ ಸಂಗೀತ ಪೂರ ಈರ್ನನೆ ಕೋಡೆ ಈರ್ನ ಮಗಲ್ನ ಏನೈತಿ ನಾವು ಹೋಲಿ ಕಮ್ಮಿ ಇತ್ತಿನ ಜನ ತೂಯ ಪೋಸ್ಟ್. ನಿಗಲ್ನ ಲಾಗ್ ಇತ್ತೆ ಕಮ್ಮಿ ಅತ್ತ, ಬಾರಿ ಬೇಜಾರ್ ಆಪುಂಡು. ಜೋಕ್ಲೆನ್ ತೂವರೆ ಆಸೆ ಆಪುಂಡು. ಅಲೆ ಅಲೆ ಬಂದೆ ಪಲ್ಲೆ ಅಲೆ ಅಲ್ ಮಲ್ದು ಜೋಲು. ಯಾನಿರೆಗ್ ಮಲ್ತಿ ಯಾನ್ ಕಡಪುಡ್ದೆ ಈರ್ ಎಡಿಟ್ ಮಲ್ಪರಿರೆಗ್ ಆವೊಂದು ಪನ್ಲೆ ಇತ್ತೆ ಬೊಕ್ಕಾದಿಲ್ಲ. ಆಲ್ ಮಲ್ದೋಡು ಮಲ್ದಿನ ಏತ್ ಒಂಜಿ 5 ನಿಮಿಷ 6 ನಿಮಿಷ ಆತೆ. ಅವ್ಲ ಇತ್ತಂಡ ಇತ್ತು 4 ನಿಮಿಷ ಇಜ್ಜಿನ ಇಜ್ಜಿ. ಅಂದ್ ಜೋಕುಲೆಲ್ಲ ತೂವೊಡು, ಇರೆಗ್ ವ್ಲಾಗ್ ಲ ಮಲ್ಪೊಡು. ಯಾನ್ ಆತಂಡಲ ಮಲ್ತ್ ಕಡಪುಡುಜೆನ ದೀಲೈತೆ ಎಂಕ್. ಆ ಆವ ಬೋಚ. ಸಂತೋಷ್ ಸಂತು, ಹಾಯ್ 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 ಹಾಯ್. ಸುಜ್ಜು ಸಂಗೀತ ಪಪ್ಪ ಮೇರೆಗೊಂಜಿ ರಪ್ಪ ಕೇರ್ನಿ ಅವು ಪೂರ ವರ್ಡ್. ಸುಜ್ಜು ಸಂಗೀತ ಪಪ್ಪ ಚೀಗೆ ಅಗಲಿಗೆ ಮರಣಿ ಎನ್ನ ಮೀಸಲ ಗಡ್ಡಲ ಬಿಟ್ಟು ರಿಯಾಕ್ಷನ್ ಎಂಚಿರ್ತದೆ ಅದಗಾಣ ಬಂತೀರಗಲು. ಲಾಗಿಜಿನ ಮಲ್ಲೆಜ್ಜಿ ಡೈಲಿ ಈ ಟೈಮ್ ಲೈವ್ ಬಲೆ ಯಾವ್ಗೆ ಒಬ್ಬ ಈ ಟೈಮ್ ಲೈವ್ ಬರ್ತೀನಿ ಒಂಚ ಯಾನ್ ಇನಿ ರಜೆ ಅಂಚ ಬರ್ತೀನಿ ಲೈವ್. ಆ. ಆ ಆ? ರಜೆನ ಇತ್ತೆ? ಎಲ್ಲ ರಜೆ ಇತ್ತು ಶುಕ್ರವಾರ. ಇನ್ನು ರಜೆ ಎಂಕಲಿಗೆ ನ್ಯೂ ಇಯರ್. ವಾ. ರಜೆ ಪಾಡ್ಲೆ ಮಂಡಿ. ಅಂದ್ ಪನ್ವೇರ್ ಅಂದ. ಅಂದೆ ರಜೆ ಆಯ್ನಿ ಇಜಿನ ಲೈವ್ ಬರ್ತಾನೆ. ಅವೇ. ಅವ್ವೇ ವಿದ್ಯಾರವಿ ಅಮ್ಮನ್ ಲಾಗ್ ಮಲ್ಪರೆ ಪಲ್ಲೆಗೆ ಲಾಗ್ ಮಲ್ತೆಲ್ಡ ಪೂರ ಸೆನ್ಸರ್ ಯೂಟ್ಯೂಬ್ ದಗಲು ಸೆನ್ಸರ್ ಪಾಡ ವರ್ಡ್ ಪೂರ ಕೆಲವು. ಸುಸ್ಮಿತಾ ಪೂಜಾರಿ, ಶ್ರವಣ ದಾನೆ ಬೋರ್ ಬೋರ್ ತೋಜುನ ಅವ್ಲು ಬೇಲೆ ಇಜ್ಜಿ ಆಂಡಲ ಚಪ್ಪೆ ಚಪ್ಪೆ. ಮೂಲು ಬೇಲೆ ಮಲ್ತಿನ ಆಕ್ಟಿವ್ ಆದಿಪ್ಪು. ಮೂಲು ಬೇಲೆ ಇಜ್ಜಿ ಇರೆಗ್ ಏರ್ ಬನ್ನಿ. ಮೂಲು ಬೇಲೆ ಇಜ್ಜಿಂದು, ಮೂಲು ಬೇಲೆ ಇಜ್ಜಿಂದು ಇರೆಗ್ ಏರ್ ಬನ್ನಿ. ಮೂಲ್ತ ಬೇಲೆ ಎಂಕಲೆ 16 ಗಂಟೆ ಇತ್ತೆ 2 ಗಂಟೆ ಉಂಟು ಕರೆಂಟ್ಲಿ 16 ಗಂಟೆ. ಬಿಗ್ ಬಾಸ್ ಬೇಗ ಹೋಗ್ಬೆ ಯಾನ್ ಬೇಗ ಬಿಗ್ ಬಾಸ್ ಹೋಗ್ಬೆ. ಗರ್ವ ಅಂತಾರೆ ಹೋಗ್ಬುಜಿ ಸೀದಾ ತೆಲ್ತೊಂದಿತ್ತಾರೆ ಹೋಗ್ಬೆ. ಏರೆ. ಯಾನ್. ಈರಲ್ ಪೋದು ಗರ್ವ ಅಲ್ಪಂದೆ ಗುಲ್ಲಂದ ಪೋದು 10 ದಿನ ಲಡಾಯಿ ಅವಳು. ಈ ಚಾಸ್ ಮೆಲ್ಲ ಮೆಲ್ಲ ಲೈವ್ ಒಂದುಂಡು, ಮೆಲ್ಲ ಮೆಲ್ಲ ಲೈವ್ ಒಂದ ಪನ್ನ ಹೇಳಿ. ಮೆಲ್ಲ ಮೆಲ್ಲ ಲೈವ್ ಒಂದುಂಡು. ಒಯ್ಕಿಯ ಏನಕ್ಕೆ? ಎಕಡೆ ಜೋರುಡು ಬಾತೇನಿ. ಹಾ, ಏನು ಈ ಜೋರು ಬರ್ತೀರ ಈಗ? ಜೋರು. ಹಾಯ್. ತಾರುಣ್ ಮಸ್ತ್. ಚಲಿಗೆ. ಹಾ, ಅಂದ್ ಚಲಿಗೆ ದಾಲ್ಲು, ಬಾಕಿ ತಾಲುಜಿ ಮೊಲ್ಲ ತಾಲು ಚಲಿಗೆ. ಇರ್ ತೂತಾರ ಬಾಕಿದಾಗಲ್ಲ ಹೋದು. ಗೊತ್ತು ನೇರ್ಚಂತ ತರ. ಅಂದ್ ತರೆ ಬತ್ತೇರು. ಏನಪ್ಪ ಆತೀರ? ಮೂಲ ಬಂದ ಮೂಲ ಬಂದ ಯಾನು ಓನು ಉಪ್ಪಂದೆ, ಯಾನು ಓನು ಉಪ್ಪಂದೆ ಗೊತ್ತುಪ್ಪಂದು ಆ ಜೈಲು ಉಲ್ಲೆಂದು. ಈ ಪಂಡ. ಬೊಕ್ಕ ವಿಶೇಷ ಪುರ? ಚೇರ್ಮನಿ. ನಂದು. ಅದೇ ಇವ್ರು ದಾದ. ಹಲೋ ಗೈಸ್, ಮೇರೆ ಮೇರೆ ಎನ್ನ ರೂಮ್ ಮೇಟ್ ನಾಗೇಶ್ ಬಂದು, ಹಾಯ್. ಹಾಯ್. ಅವು ಎನ್ನ ಅಮ್ಮ, ಮೇರೆ ಎನ್ನ missus. Water ನೀರ್. ಮೇರೆ ಮೇರೆ ನಂಜಿ ಪಕ್ಕನೆ ಬಂದ್ಬಿನಿ ಅಂತ. ಹಾ, ನವ್ಯ ಯಶ್ವಿ, ಹಾಯ್ ಹಾಯ್. ತಿಗಲೂರು ಚಳಿ ಅಂತ. ಮರ್ಮಲ ಮಿತಿ ಏತ್ ಮೋಕೆಗೆ ಸುಷ್ಮಿತಾ ಪೂಜಾರಿ ಅಂತೀನಿ. ಭಯಂಕರ ಮೋಕೆ ಯಾರಿಗೆ. ಮೂರ್ ಜನ ಒತ್ತೆರ್ಲು ಅಂತ ಮೋಕೆ ಕಮ್ಮಿ ನಾವು. ಅವು ಎನ್ನ ಮೋಕೆ ಕಮ್ಮಿ ಅಂದ ಸುರುತಾತಿ. ಏರೆಗ್ಯಾ? ಮೂರ್ ಜನ ಮರ್ಮಲ್ ಬತ್ತೆರ್ಲ ಅತ್ ಮರ್ಮಲ್ ಏತ್ ಮೋಕೆ. ಓರ್ತಿದ್ದೆ ಓರ್ತಿ ಆಗಿ ಪಕ್ಕನಿಗೆ ನಾನು ಅಜ್ಜನ ಒಡೆ ಬಂಗ. ಇದು ಯಾವು? ಏನಕ್ಕೆ ಐನ್? ಆರ್ ಆರೇ ಗಂದು ದಾನೆ ರಡ್ಡ್ ಜೋಕ್ಲಿ ಜನ ನಂಜಿ ರಡ್ಡ್. ಒಂಜ ಒಂಜೇ ಯಾವ ನಾನು ರಡ್ಡು ಬರ್ತಿ ಆರು ಒಡೆ ಬೊಕ ಮೂಜಿ ಮೂಜಿ ಮಾತ್ರ ಬಿದ್ದಿದ್ದೀರಿ ಮಾರೆ ಆರು. ನಾನು ರಡ್ಡು ಆರು ಕಂಪ್ಲೇಂಟ್ ಮಲ್ಪ ಬಿಡು ಯಾವ. ನನ್ನ ಯಾವ ರಡ್ಡು ಮಾರೆ? ಆರು. ನಂಗೆ ಜೋಕ್ಲಿ ಯಾವ. ಸುಷ್ಮಿತಾ ಪೂಜಾರಿ ಮರ್ಮಲ್ ಕಾಣದ ವಿದ್ಯಾರೈ ಮರ್ಮಲ್ ಗುಡ್ಡು ಅಕಲೆಗ್ ಗರ್ವಡ ಏನ ಗರ್ವದಲ್ಲಿ ಮೂಡಿ ಮಲ್ಪುಲೆ ಮಲ್ಪುಲೆ ಗುಡ್ ಅಕಲೆಗ್ ಗರ್ವದಲ್ಲಿ ಪೋಡಿ ಬಂದೇನ. ಪಾರ್ಲರ್ ವರ್ಕ್ ಪೋತಿನ? ಆ ರೋದು. ಏನ ಪಾರ್ಲರ್ ವರ್ಕ್? ಇವಾಗ ಯಾನ ಯಾನ ಪಾರ್ಲರ್ ವರ್ಕ್ ಪೋತೀನಿ ಯಾರು ಅಶ್ವಿನಿ? ಹಾ, ಇದೇ ಎಪ್ಪೋಡು. ಅನ್ನಂದು ಪಾರ್ಲರ್ ವರ್ಕ್ ಪೋಪಿನಿ ಎಂಕುಲು ದಿನ ಕೊಂಚ ಲಿಪ್ಪೇರ ಅಡೇ ಪೋಪಿನಿ. ತಾರೆ ತಗೊಳ್ಳ ನಿನ್ನ ಮಾತ್ರ. ಸಂಗೀತ ಅಶ್ವಿನ್. ಕಾಂಪಿಟೇಟರ್ಸ್ ನಗುಲು ಇಜ್ಜೆರ ಒಯ್ಕೆ ಕಾಂಪಿಟೇಟರ್ಸ್ ನಗುಲು ಅಪೂರ್ವ ಒಯ್ಕ್ ಪನ್ಯಾರು. ಗೊತ್ತುಜ್ಜಿ. ಅರ್ಥ ಆಗಿ ಸಂಗೀತ ಒಯ್ಕ್. ಸಮ ಪಾತ್ರ. ಶಶಿಕಾಂತಿ ಶೆಟ್ಟಿ, ಸತ್ಯ ಮಸ್ತ್ ಖುಷಿ ಆಪುಂಡು ಮಾಮಿ ಮರ್ಮಲಿನ್ ತೂನಗ. ವಾ, thank you. ಏ, ಭಯಂಕರ ಸರೆ ಬರ್ತಾರೆ ಅಮೀನ್ ಸಿಕ್ಕಿ ಸರೆ ಬರ್ತಾರೆ. ಸುಜು ಸಂಗೀತ ನನನ್- ಬೋರ್ಡಿಗೆ ನಾನು ನನ್ನ ಬರ್ತಿ ಯಾವ ರಡ್ಡಿ ಯಾವ ನನ್ನ ಬರ್ತಿ. ರಡ್ಡು ಜೋಕ್ಲಿ ಏತಲೇ ಬೇಕು. ಅವೇ. ಯಾವ- ಅಗುಲೆ ಆಂಡಲು ಅಗುಲೆ ಪೊಣ್ಣುಲು ಯಾವ. ಅಂದು ಒಂಜಿ ಪೊಣ್ಣು ಒಂಜಿ ಆಣ್ ಆಯ್ತು ನೆಟ್ಟೆ ಉಂಡು ಒಂಜಿ ಆಣ್ ಒಂಜಿ ಪೊಣ್ಣು ಪಪ್ಪ. ಓ. ಎನ್ನ ಪತ್ತ ಎನ್ನ ಪಪ್ಪ. ಪಪ್ಪ ಬೋದು. ಪಪ್ಪ ಆತೀನಿ. ಎನ್ನಪ್ಪ? ಪಪ್ಪ. ಎನ್ನ ಎನ್ನಪ್ಪ? పోయి పోయి పోయి. ಪಾತೆ ಪಾಪಡ ಪಾಪಡ ಪಾತೆ. ಪಪ್ಪ ಎಂಚೊಲ್ಲರ್ಗಿನ್ನಿ? ಪಪ್ಪ ಮಯನ್ ಪೊಚ್ಚ ನೀರು ಪಪ್ಪ ಪಪ್ಪ. ಪಪ್ಪ ಎಂಚ ಪಪ್ಪ ಬೋದು. ಪಪ್ಪ ಸ್ಟಕ್ ಆತೀರ್ ನಿನ್ನ. ಅದಂದ ಹಿಂದಿ. ಅಲ್ಲೇ ಬತ್ತೀರಿ ಪಪ್ಪ ಬೋರ್ಡ್ ಬಂದಿತ್ತೆ ಬನ್ನಿ. ಪಪ್ಪ ಬೋದು ಪಪ್ಪ ಬೋದು. ಎಕಡ ಬೊರ್ಚಿತ್ತು ಅತನಿಕ್ ಪಪ್ಪ ಇತ್ತು ಬೋಡ. ಬಾ ಬನ್ನಿ. ವಾಲ್ ತಿನ್ನ. ಪಪ್ಪ ಬಾ ಬನ್ನಿ. ಬರ್ತೆ ಬರ್ತೆ. ಪಪ್ಪ ಬಾ ಬಪ್ಪೆ ಬಪ್ಪೆ. ಹಾ ಬಾ, ಬರ್ಪೆ ಬರ್ಪೆ ಬರ್ಪೆ. ಫಸ್ಟ್ ಕಮೆಂಟ್ ಪಾಡುನ ಗುಲಿ ಆ ಅಂಚನ ಇನಿ ಇಜ್ಜಿ ನೀ ಪನನ್ನೆ ಬತ್ತಿನತೆ ಮಸ್ತ್ ಸಮಯ ಉಂಡತ್ತಲ್ಲ ಕೈ ಬರಂದೆ ಅಂತ ಆತ್ ಇಜ್ಜೇರಿ ಎರ್ಲ. ನಾ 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 ಬೂರುವರ್ ಮಗ ಇರ. ಅಂದ್ ಬೂರಿ ಎರಡು ಇಜ್ಜೊಲಾಲೆ ಬೊಮ್ಮೆರ್ ಏ ನಾಟಕ ಪಪ್ಪ ಇಜ್ಜಿ ಮಗ ಅಯ್ಯಯ್ಯ ಅಯ್ಯಯ್ಯ ಪಪ್ಪ ಪೋಯರು ಪಪ್ಪ ಬೇತೆ ಬಾಬು ನಡೆ ಪೋಯರ್ಗೆ ಈರ್ ಬೊಡ್ಚಿಗೆ ಬಾಬು. ಪಪ್ಪ ಇಜ್ಜೇರ್ ಮಗ ಅಲ್ಲ ಬತ್ತೀನಿ ವಾ ಪಪ್ಪ ಬತ್ತೀರ್. ಸ್ಪೆಷಲ್ ಎಂತದಲ್ಲ ಇಜ್ಜಿ ಅಗಲೆ ಗೊತ್ತಿಜ್ಜಿ ಇಂಕ ಏನಂತ. I love you ಬನ್ನಿ. ಓ. I O. Love you. ಊ. ಪಪ್ಪ ಬನ್ನಿ I miss you. ಪಪ್ಪ ದೃಷ್ಟಿಗೆ ಪಪ್ಪ ದೃಷ್ಟಿಗೆ ಅಯ್ಯಪ್ಪ ಅಯ್ಯಪ್ಪ. ಎನ್ನಪ್ಪ? ಎನ್ನ ಪಪ್ಪ ಬಾಬು ನಟಿ. ಅಲ್ಲ ವಿದ್ಯಾ ರವಿ ಅಮ್ಮ ಲಾಗ್ ಮಲ್ಪಲೆ ಬಿಗ್ ಬಾಸ್ ದಗಲೆ ಗರ್ವದ ಕುಲೆ ಬೋರ್ಡ್ಗೆ ನೇರ ರಡ್ಡು ಸುದೀಪ್ಗೆ ನೇರ್ದು ಬರುವೇರು ಫಸ್ಟ್ ದಿನನೇ ಹೋದು. ಪೂಜೆ ಪೂಜೆ. ಸುಜ್ಯೋತ್ ಸಂಗೀತ ಅಮ್ಮೆರ್ನ ಲೆಕ್ಕನೆ ಡ್ರಾಮಾ ಆಕ್ಟರ್ಗೆ ಎಲ್ಲ ಬೇರೆ ತುಲ. ಅಂದ್ ಅಲ್ಲಿಗೆ ಅಯ್ಯೋ. ಎಕಡೆ ಮುಟ್ಟ ಪಾಪ ಬುರ್ಚಿ ಕೊಡತ್ತಾ? ಎಂಚ ಉಲ್ಲರ್ ಗಾಯ್ಸ್ ಗಾಯ್. ಯಾನ್ ಊರು ಬರ್ಪೇತೆ ಯಾನ್ ನೆಕ್ಸ್ಟ್ ಊರು ಬರ್ಪೇತೆ ಅದಾಗ ಮಲ್ಪ ಲಾಗ್. ವಾ ವಾ ಸರೇನೆ ಅಲ್ಲಿ ಪುಚ್ಚೆ. ಆ ಕೇಂಡ್ ಕೇಂಡ್. ಆರ್ ಇಂಟ್ರೊಡಕ್ಷನ್ ಕೊರಡು ಆರೇ ಎಂಡು ಕೊರಡುಗೆ ಆವ ಕೊರ್ಪವೆ ನೆಕ್ಸ್ಟ್. ಊರು ಅಲ್ಲ ಈರ್ಗೆ. ಮಲ್ತಂಡ ಮನೋಲ್ಲ ಲೈಕ್ ಕನ್ನಡ ಕನ್ನಡ ಎಡ್ಡೆ ಬಾತಿರು. ಅಂದ್ ಮಚ್ಚ ಕನ್ನಡ. ಆ ರೇ ಬಾಲೆಗೆ ಎಂಪರ ಪೂಜಾರಿಗ್. ಅಯ್ಯೋ ಓ. ನಿನ್ನ ಕೂಚೋಡು ಅದೇ ಪಪ್ಪ ನಡಿ ಪಪ್ಪ ನಡಿ. ತೂತ್ರ. ಓಕೆ ಗೈಸ್, ನನ್ನ ನೆಕ್ಸ್ಟ್ ಲೈವ್ ಬರ್ಕ ಏನ್ ಮಲ್ಪನೆ ಲೈವ್ ರೆಡಿಗೆ ಮಾತಿರಗ್ಲ ಏ ಹ್ಯಾಪಿ ನ್ಯೂ ಇಯರ್ ಬನ್ಲೆ ಮಾತಿರಗ್ಲ ಇಂಗ್ಲಿಷ್ ಮಲ್ದು ಜರ ಮಾತಿರಗ್ಲ ಹ್ಯಾಪಿ ನ್ಯೂ ಇಯರ್. ಗಾಯ್ಸ್. ಅಮ್ಮ ಅಮ್ಮ. ಹ್ಯಾಪಿ ನ್ಯೂ ಇಯರ್ ಮಾತಿರಗ್ಲಾ. ಹ್ಯಾಪಿ ನ್ಯೂ ಇಯರ್ ಬನ್ನಿ. ಅಯ್ಯ. Happy new year. Happy new year, happy new year guys. ಮಾತೆರೆಗ್ಲಾ once again happy new year. ಮಾತೆರೆಗ್ಲಾ ದೇವೆರ್ ಎಡ್ಡೆ ಮಲ್ಪಡ್. ಒಂದು ಇನಿತ ಈ ಲಾ ಸಾರಿ ಲೈವ್ ಎಂಡ್ ಮಲ್ಪುಗ ಇಡೆಗೆ. ವಾ, thank you, thank you ಮಗ, thank you. ಅಲ್ಲ ಬೀಗ. ಯಾವ ಯಾವ? ಯಾವ ಯಾವ ಯಾವ? ಪಪ್ಪ. ಓದಿ. ಪಾಪ ಕಿಚ್ಚು ಬರುದೆ. ಬಾಯ್ ಬಾಯ್ ಮಗ, bye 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 guys. Bye bye. Bye bye. ಅಯ್ಯೋ ರಾಮ. ಬಾಯ್ ಬಾಯ್ ಗೈಸ್, ಯಾನ್ ಲೈವ್ ಎಂಡ್ ಮಲ್ಪುಲ್ಲೆ. ಸಿಕ್ಕ ನಮ್ಮ next live. Until then, tata, bye bye, take care. Happy.